ಇಂದು ಮೋನೆಗೆ ಪಾಡ್ನು ಅಂಡ ಒಂದು ಮೋನೆಗೆ ಪಾಡ್ರಾತ್ ದಾಯ್ತ ಒಂದು ಜಾಯ್ಕಾಯಿ ಜಾಯ್ಕಾಯಿ ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನಿ ಸಂಡೆ ಅಣ್ಣನಕ್ಲ ಅರ್ಜನೆಲ್ಲ ಪೇಟೆಗೆ ಪೋತೀರು. ಅಮ್ಮ ಬುಕ್ಕ ದೊಡ್ಡ ಬಲ್ಪುಗೆ ವಿಟ್ಲ ಜಾತ್ರೆಗೆ ಪೋತೀರು. ಅಕ್ಲು ನೈಟ್ ಬರ್ಪುಜೇರಿಗೆ ಎಂತ ಐತೇನೆ ಪೋದು ಬರ್ಕ ಅಂದ್ ದೊಡ್ಡ ಪೋದಿತ್ತನತ ಅಂಚ ಬಲ್ಪುಗೆ ಪೋದು ಬರ್ಕ ಬೇಗ ಬರ್ಪೇನು ಪಂಡೇರು. ಗಂಟೆ ಪದ್ರಾಡಂಡು ಅಣ್ಣೆಲ್ಲ ತೊಜ್ಜೆ ಅಕ್ಲ ಮತ್ತಿಜೀರು. ಜಾಗು ಅಮ್ಮ ದೋಸೆ ಮಂತೇರು. ಬಲ್ಪುಗೆ ದೋಸೆ ಮಲ್ತದು ಬುಕ್ಕ ಎನ್ಮ ಗಂಟೆ ಅನ್ನಾಗ ಪಿದಾರ್ದು ಪೋಯರು. ಬುಕ್ಕ ಮಧ್ಯಾಹ್ನಕ್ಕೂ ಕಜಿಪು ಎಂಡ ಮಲ್ಪೆರ ಪಂಡೇರು. ಅಂಚ ಕಜಿಪು ಆವಡಾತೆ ಕೋಡೆ ಕೋರಿ ಕೊಂತೇರಿ ನೀ ಮಧ್ಯಾಹ್ನಗಂದು ಕೋಡೆ ಮಲ್ತಿಜ್ಜಂಡು ದೊಡ್ಡಮ್ಮ ಬತ್ತಿತ್ತೇರ ತಾರೆಗ್ ದಾದಂಡಲ ಗಮ್ಮತ್ತ ಹೊಡ್ತ ಅಂಚ ಕೋಡೆ ಮಂದಿಜ್ಜಂಡು ಇನಿ ಮಧ್ಯಾಹ್ನಗ್ ಮಲ್ಪಗ ಅಂದು ಪೂರ ಕಡೆದೀತೆ ಪೂರ ಮುಂಚಿಕ ಮುಂಚಿ ಪೋತುನ ದೊಂಡೆಗ ಹಾಕೊಂದುಂಡಿತ್ತೆ ಪೂರ ಕಡೆ ತಾಂಡು ಅಂಡ ಕೋರಿ ಮಾತ್ರ ಇಡಿ ಉಂಡು ಐನೆಂಕ್ ಮೂರ್ಯರ ಆಪುಜಿ ಅನ್ನೆ ಬತ್ತದು ಮೂರ್ದು ಕೊರ್ಪೆನ್ ಪಂತೆ. ಅಣ್ಣನ ಸುದ್ದಿ ದೆಪ್ಪನಾಗ ಅನ್ನೆ ಬತ್ತಿಲ್ಲ ಅಲ್ಲಿ ತೋಜುಜಿ ಚಾಯ್ನ ಮೂರ್ದು ಕೊರಡು ಅನ್ನ ಕಡೆತ್ ಬುಕ್ಕ ಗಂಜಿದಿದ್ಲ ಅಂಡು ಪೂರ ಬೇಲೆ ಎನ್ನಾಂಡು ನನ್ನ ಆಯ್ನ ಮೂರ್ದು ಕೊರ್ಪುನ ಬೇಲೆ ಗೈಸ್. ಯಾನು ಕೊಡೆ ಅಣ್ಣಗ್ ದಾದ ಕೊಂತೆ ಎಂತೋಜಿ ಪಾದಿಜಾಕ ಅಣ್ಣಗು ಯಾನು ಒಂಜಿ ಕ್ರೀಮ್ ಪತ ಬೈದೆ ಇಂದು ದಯಪಂಡ ಮೋನೆಗ್ ಪಾಡ್ರ ಇಂದು ಮೋನೆಗ್ ಪಾಡ್ನು ಅಂಡ ಒಂದು ಮೋನೆಗ್ ಪಾಡ್ರಾತ್ ಇಂದು ದಯಪಂಡ ಇಂದೇನಲ್ಲ ತುಕ ಬಿಚ್ಚಲ್ಲಯ್ಯ ಇಂದೇನಲ್ಲ ಈ ರಡ್ಡು ಇಂಚೆಪ್ಪುಂಡು ಒಂಜೆಟ್ಟು ಕ್ರೀಮ್ ಉಂಡು ಒಂಜೆಟ್ಟು ಗೋಲ್ಡ್ ದಾದನ ಪೊಡಿ ತಲಕೊಂಡು ಐನ್ ರಡ್ಡೆನು ಮಿಕ್ಸ್ ಮಂತ್ ಕುಜಲು ಕೊಂಡ ಇಂಚನೆ ಕಲರ್ ಬಪ್ಪುಂಡು ಅಂಡ ಅಂದು ಒಂಥರ ಬೇತೆ ಕಲರ್ ಇಂದು ಶಾಪುಡು ಪಡ್ನತ ಅವು ಒಂಥರ ಡಿಮ್ ತೋಜುಂಡು ಇಂದೇನು ಮಾಡ್ದನಾಗ ಶೈನಿಂಗ್ ಬರ್ಪುಂಡು ಕಲರ್ಲ ಬರ್ಪುಂಡು ಅವೇ ಕಲರ್ ಬರ್ಪುಂಡು ಮಾತ್ರ ಇಂದಕ್ಕೆ ಶೈನಿಂಗ್ ಇಪ್ಪುಂಡು. ಎರೆಗಂಡ ಟ್ರೈ ಮಲ್ಪೆರೆತ್ತು ಮಲ್ಪಲೆ ಇಂಬೆಗ್ ಯಾನೆ ಕಲ್ಪದು ಕೊರ್ತು ನಿಂದು ಅಂಚ ಎಂಡ ಕೊಡೆ ಕೊಂಡ್ರ ಬಂದಿತ್ತೆ ಒಂದು ಫಸ್ಟ್ ಟೈಮ್ ಅತ್ತಾಯ ಪಾಡ್ನು ಇಂಬೆ ಸುಮಾರು ಸಲ ಪಾರ್ದೆ ಇನ್ನು ಕಲರ್ ಬರ್ಪುಂಡತ ಶೈನಿಂಗ್ ಬರ್ಪುಂಡು ನಾನೀ ಪಾಡಿದ ಕಾಯಿನಲ್ಲ ಮತ್ತೆ ಮಾಡ್ತಾರೆ ಸರಿ ಕೋರಿ ಮೂರು ಅಪ್ಪ ಬಣ್ಣ ಓ ಕುಜಾಲ್ಪುರ ಕಟ್ಟಿ ಮಲ್ತೆ ನೆಂಚಿನ ಆಯ್ತಾ ಗಟ್ಟಿ ಬುಕ ಎಂಕ್ಲೆನ ರಾಮ ಪತಕ್ಕೆ ಅದ ಬುಕ ಎಂಕ್ಲೆನ ರಾಮ ಪತಕ್ಕೆ ಅಪ್ಪ ಓಲು ದೀತೆರ್ ಗೊತ್ತಂಡ ತುಲೆ ಅಲ್ಪ ಉಂಡು ಇಲ್ಲದ ನಡುಟು ಅವಲ ಓಡ್ದೆತ್ತು ದೀತನೆ ಗೈಸ್. ನಾನೆಲ್ಲ ತುಲೆ ಮೇನ ಕೋರಿ ಮೂರ್ದೆ ಆತಿಜಿ ಗಂಟೆ ಒಂಜಾಂಡಿ ಅಪ್ಪ ಬಣ್ಣಗ ಆವಯ ಅಪ್ಪ ಬಣ್ಣಗ ಆವು ಬೇಗ ಏರ್ ಕೋರಿ ಮೂರ್ಯಾರ ಅಮ್ಮ ಬಣ್ಣಗ ಎಂಕ್ಲೆನ ಕೋರಿದ ಕಜಿಪು ರೆಡಿ ಆದಿಪ್ಪು ನಾನೇ ಲೇಟ್ ಮಂತೊಂದುಲ್ಲೆ ಇಜಂಡ ಕಡೆ ಆತು ಅವು ಇಡೀ ಕೋರಿ ಏನ ವೇಸ್ಟ್ ಪೂರ ದಾಲದ ಎತ್ತಿಜ್ಜಂಡು ಅಮ್ಮ ಅಂಚೆನೆ ಇಡೀ ಕೋರಿನೇ ಪತ ಬತ್ತ ಜಂಡ ಕಡೆ ಆತು. ಅಮ್ಮಲ ದೊಡ್ಡಲ್ಲ ಬತ್ತೇರು ಜಾತ್ರೆ ದಾಯ್ತ ಕೊಂತಿತ್ತು ದಾಯ್ತ ಇರೆಗ ದೊಡ್ಡಾಗ ದೊಡ್ಡ ಆಯ್ತಾಯ್ತಾರ ಪರ್ನುಂಡು ಮಲ್ಲ ಪಾತ್ರ ಪುರ ತುಣ್ಣಗ ಆಸೆ ಆಪುಂಡು ಅಂತ ಏನು ಪರಂದಾರ್ಪುನೆ ಜಾತ್ರೆದ ಮೀಟಾಯಿ ಪುರ ತಿನ್ನೋಡು
ಬೊಕ್ಕದಾಯ್ತಾ ಖರ್ಜೂರ ಬೊಕ್ಕ ಒಂದು ಜಾಯಿಕಾಯಿ ಜಾಯಿಕಾಯಿ ಅತ್ತಿಗೆ ಜಾಯಿಕಾಯಿಗೆ ಎಂದೊಂದು ಎಂಚಿನ ಚೆರ್ರಿ ಅದ ಅವೇರೆಗು ಮೊಬೈಲ್ ಇದು ಬಟಾಟೆ ಪೆರಸರ ಎಣ್ಣೆ ಪೂಜೆರ ಇದೆ 50 ರೂಪಾಯಿಗೆ 3 ಕಿಲೋ ಇರ್ತದೆ ಅಂತ ಕಟ್ಟ ಹಾಕ್ತೇನೆ ಕೆರೆಗಿರೆಗ ಆ ಅಮ್ಮ ತೊಟ್ಟಿಲ್ದಾಡೆ ಎಲ್ಲ ತಂದಿದ್ದೀರ ಒಂದು ಸೆಟ್ ಅಂತ ಇದ್ದೀರಿ ಪುಟ್ಟಲ್ದಲ್ಲ ಅರಿಪೆ ಮಾಡ್ತಂಡೆ ಇದು ದೊಡ್ಡದು ಅದಕ್ಕೆ ಅವದಾಲ ಬರ್ತೀನಿ ನೀವು ಮೂಜಿ ನಿಕ್ಕ ಮೂಜಿ ಅಂತ 100 ರೂಪಾಯಿ ನಿನ್ನ 100 ರೂಪಾಯಿ ಇಲ್ಲ ಇನ್ನು ಅಕ್ಕ ಮನೆಗೆ ಅಂತ ಮೀಟಿಂಗ್ ನಾನು 100 ರೂಪಾಯಿ ಅವ ದೊಡ್ಡಲ್ಲ ಬ್ಲೌಸ್ ಪೀಸ್ ದೆತ್ತೆ 100 ರೂಪಾಯಿದ ಅವಂತೆ ಸ್ಟೈಲ್ ನಿಕ್ಕೋತು ಎಂಗ್ಲೆನ ಕೋರ್ಗಾಜಿ ಪುಲ್ಲ ರೆಡಿ ಅಂಡು ಐಕಂಜಿ ಕೊತ್ತಂಬರಿ ಸೊಪ್ಪು ಆಡ್ನ ಅಂಡು ಬುಕ್ಕ ಎಂಕ್ ಪಿಂಗ ಅಂಡು ದೆತ್ತೀತೆ ಯಾನ್ ಐಟು ಅಣ್ಣೆ ತಿಂದೆ ಒಂಜಿ ತುಂಡು ಅಣ್ಣೆ ತಿಂದೆ ನನ್ನ ತೆಂಕ್ ನನ್ನ ಯಾನು ಬುಕ್ಕ ತಿಕ್ಕಬೆ ಗೈಸ್ ಯಾನ್ಲ ಅನ್ನೆಲ್ಲ ಪುಚ್ಚೆ ಕೊಂಡ್ರ ಹೋದಿತ್ತ ಬಾವೆ ಕೊತ್ತು ಕೊರ್ನೆ ರಡ್ಡು ಪುಚ್ಚೆ ಸೋಪುಂಡು ದೇಮುಲು ಗೋಣಿಡುಂಡು ಕುಲೋಂದ ಪುಚ್ಚೆ ಮಸ್ತ್ ಸೋಕುಂಡು ಎಂಕ್ ಮಸ್ತ್ ಇಷ್ಟ ಅಂಡು ರಡ್ಲ ಬೊಲ್ದು ಬೊಲ್ದು ಉಂಡ್ಲ ತೈಪಾವೆ ನಿಕ್ಲಿಲ್ಲ ಅವು ಐಕಿತೆ ಹೊಸ ಇಲ್ಲ ತೈಕೊಂತಾರ ಅವನು ಒಳ್ಳೆ ಬಂಗಾರು ಇರಕ್ ಪುದರೆಂಚದೀಕಾ ಮಿಂಟು ಕುಂಟುದು ಇರು ಪೊಣ್ಣತೆ ಅವನ ಇರಕ್ ಅಂಟೆಂಡ ಮರಂ देख दादा पुदर दियोडೊಂದು ನಿಕ್ಲು ಪನ್ಪರ ಕಮೆಂಟ್ ಅನ್ಪ್ಲೆ ರಡ್ಡು ಪುಚ್ಚೆಲ್ಲ ಪೊಣ್ಣೆ ಇಂಚನ ಬಿಲ್ಲಿ ನಿಕ್ಲು ಪನ್ಲೆವ ಅವೋ ನಿಕ್ಲು ಪನ್ನೈಟ್ ಅವನ ಎಂಕ್ ಇಷ್ಟ ಅಂದ ಯಾನ ಪುದರ್ದಿ ಎನ್ನ ಬಂತು ಬಾರಿ ಖುಷಿ ಪುಚ್ಚೆ ಬತ್ತನೆ ಅಂತ ಎಂಕ್ಲೆಲ್ಲ ಪೂರಕ್ಲೆಗ್ ಇಷ್ಟನೇ ನನ್ನ ಹಿಂದೆ ಎನ್ನೊಟ್ಟಿಗೆ ಜಪ್ಪ ಅವನು ಸರಿ ಯಾನ್ ಬುಕ್ಕ ತಿಕ್ಬೆ ಬಾಯ್ ನಾನು ಚೂರು ಪುಚ್ಚೆ ತಟ್ಟಿಗೆ ಗೊಂಬಿಡು ಹಾಯ್ ಗೈಸ್ ಎಂಕ್ಲ ಜಾತ್ರೆಗೆ ಬಾರ ಪಿದಾಡಿಯ ಯಾನು ಅಣ್ಣೆ ಸತೀಶ್ ಅಣ್ಣೆ ಸಿರಿ ಅಣ್ಣೆ ಪುರ ಅಮ್ಮನಕ್ಲು ಬರ್ಪುಜೇರು ಅಲ್ಪ ರಶ್ ಇಜ್ಜ ಜಾಸ್ತಿ ರಶ್ ಇತ್ತು ಎಂಕ್ ವೀಡಿಯೋ ಮಲ್ಪೆರ ಬಲ್ಲಿ ತೂಪೆ ಟ್ರೈ ಮಲ್ಪೆ ಇತ್ತೆ ಪಿದಾಡ್ಕ ಜಾನೋನಿ ಇಜ್ಜೆ ತಿನ್ಬೋದಲ್ಪ ಅದ ಮೂಲೆ ಬರಲ್ಲ ಮೂಲೆ
ಲಾಗ್ ಇಷ್ಟ ಆದಿಪ್ಪುಂದೆ ನಿಂಬೆ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಅಂಚನೆ ಎನ್ನ ಚಾನಲ್ ಗಿತ್ತನೆ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ ನನೊಂಜಿ ಲಾಗ್ ತಿಕ್ಕುವೆಡೆ ಮುಟ್ಟ ಟಾಟಾ ಬೈ ಬೈ.